ಉಂತಲ ಉಂತಲೆ ಮೂಲು ಏತನ್ ಓ welcome back to mister Kumbra vlogs. ಹುಷಾರಿಜ್ಜಂತೆ ನನ್ನ ಕೈ ಒಂಜಿ ಬೇನೆ ಆತೈತೆ ವ್ಲಾಗ್ ಒಂಜಿ ನಾಲ್ಕು ದಿನ ಒಂಜಿ ಹೋಲ್ಡ್ ಆಪುಂಡು. ಸೊ ಒಂಜಿ ಪಾಡುವಂತ ಪಾಡೊಂದಲ್ಲೆ ನಾನು ಕಂಟಿನ್ಯೂ ಒಂಜಿ 4 ದಿನ ಕಂಟಿನ್ಯೂ ವ್ಲಾಗ್ ಪಾಡುವೆ. ಎಲ್ಲಿ ಮಟ್ಟ ವ್ಲಾಗ್ ಪಾಡುವೆ ಏನಿತ್ತು ದೂರ ಬತ್ತೆ ಒಂದು ಅಭಿನಕ್ನ ಗ್ಯಾರೇಜಿಗೆ ಒಯ್ದೆ ಅಭಿನ ಗ್ಯಾರೇಜಿಗೆ. ಸೊ ಎಂಕೊಂಜಿ ಪಾರ್ಸಲ್ ಬರ್ರೆ ಇತ್ತು, ಪಾರ್ಸಲ್ ಟೈಮಿಂಗ್ ಅಂಚಿಂಚಾನ ಒಂಜೆ ಕಾಲೆಗೆ ಬಂತು ಬತ್ತನ ರಡ್ಡೆ ಕಾಲೆಗೆ ಅಂಚೆ ಅಂತೆ ಪುತ್ತೂರು ಬಂದು ಉಂತುಲೆಕ್ಕೆ ನಾನು ಅಭಿನಯ ಗ್ಯಾರೇಜ್ ಒಯ್ದೆ ಕೀ ಪತ್ತೊಂತುಜಿ ಅಂಚಿದ ಅಭಿನ ಗ್ಯಾರೇಜ್ ವೆಯ್ಟಿಂಗ್ ಮಾಡ್ತದೆ. ಬುಕ್ಕ ಮುಲ್ಪರ್ದು ಪೋಪು ನನ್ನ ಪ್ಲ್ಯಾನ್ ಬಸ್ಸೆಲ್ಲ ಬರ್ಪುನ ಅಂದಾಜಿ ಎಡ್ಡೆ ಟೈಮಿಗೂ ಟೈಮೇ ಸರಿ ಇಜ್ಜಿತ್ತೆ. ಒಂಜೆ ಕಾಲೆಗೆ ಇಂದು ಪಂಡ ನಾವು ರಡ್ಡೆ ಕಾಲ ಅಂಡ ಅಭಿ ಏನು ಗಡಿ ಬಿಟ್ಟು ಬಲ್ತು ಮಾತ್ರ ಇಲ್ಲ ಅಲ್ದು ಹಾಂ ನಿರೀಕ್ಷೆ ಆತನ ಗಾಡಿ ಬಿಡ್ಪ್ಲಕ್ಕೆ ಹೆಚ್ಚು ಅಂತೀರಿ. ಗಾಡಿ ಆಪುಜಿ ಅಲ್ಲ, ಕಾರ್ಲ ಆಪುಜಿ, ಸ್ಕೂಟ್ರ್ ಬಂಗಾವು ಅದರ ಬಲ್ಲಿ ಕೈ ಗ್ರರ್ ಫುಲ್ಲು ಫ್ಯಾನ್ ಐತೆ ಕಂಪ್ಲೀಟ್ ಟ್ರ್ಯಾಪ್ ಅದೈತೆ. ಇಲ್ಲ ಗುಲೋನ್ರಲ್ಲ ಆಪುಜಿ ಪೂರ ಎನ್ನ ಪೆಂಡಿಂಗ್ ವರ್ಕ್ಲ ಪೆಂಡಿಂಗ್ ಆಫೀಸ್ಗ್ಲ ಪೋವಂತಿತ್ತು ದಿನ ಅಂಡು ಪೂರ ಪೆಂಡಿಂಗ್ ಅಂಡ್ ವ್ಲಾಗ್ಲ ಇಜ್ಜಿ, ಕೆಲವು ಕಂಟೆಂಟ್ಲ ಇಜ್ಜಿ, ಕೆಲವು ರೀಲ್ಸ್ ಪೂರ ಮಲ್ಪಿರತ್ತಿನ ಪೂರ ಹೋಲ್ಡ್ ಅಂಡ್ ಕೆಲವು ಪ್ರಮೋಷನ್ ವೀಡಿಯೋ ಇತ್ತು ಅಭಿ ನಮ್ಮ ಕತೆ ಅದ ಅಭಿ. ಸೊ ಇತ್ತೆ ನಾನು ಒಂಜಿ ವಾರ ರಡ್ಡು ವಾರದ ಮತ್ತಿಗೆ ಏನಿತ್ತೆ ಚೂರು ಟ್ರ್ಯಾಪ್ ಆಪೆ ಅಂಚ ಐನೇ ಎದ್ದು ಎಲ್ಲಿ ಒಂಜಿ ಲಾಗ್ ಮಲ್ಪುಗ ಒಂಜಿ ಪ್ಲ್ಯಾನ್ ಪಂಡ ಬೇರೆ ದಾಲ ಉಪ್ಪುಜಿ ಎಂಕ್ ಮಂಜಾರ ಗುಲ್ಯರ ಆಪಿದ್ದ ನಾನು ಮಾಲ್ತೊಂದು ಬೋಡು ಅಭಿ ಅಭಿಲೇಖ ತುಲೆ ಅಭಿ ಫುಲ್ಲು ಸೆಟ್ ಆದಿತ್ತೆ ಫುಲ್ಲು ಗಿಚ್ಚದು ಬಾರ್ದಿರು ಏನಂಚೆ ಇನಿ ಸೀದಾ ಇಲ್ಲಾಲ್ದು ಪಿದಾರ್ದು ಗಡಿ ಬಿಟ್ಟೆ ಬತ್ತೆ ಅನ್ ಬರ್ಪುನಗ ವೀಡಿಯೋ ಅಂತ ಆಯ್ತು. ಸೊ welcome back ಈ ವ್ಲಾಗ್ ಇಂದಾಲೆ ಜಿದ್ದೆ ಪಾರ್ಸಲ್ ಬೋದು ಎಲ್ಲ ಕೊರ್ಪುನ ಒಂಜಿ ಆಲ್ಬಮ್ ಡೈನಿ ಇತ್ತೆ ಕಲೆಕ್ಟ್ ಮಾಡ್ಕೊಂಡು ಅಂಡ ಪುತ್ತೂರು ಗಡಿ ಗಡಿ ಬರಲ್ಲ ಆಪುಜಿ ಇಲ್ಲಾಲ್ದು ಕುಂಬ್ರಾರ್ದು ಪುತ್ತೂರುಗು. ಸೊ ಏನಂತೆ ಮುಲ್ಪರ್ದು ಇತ್ತೆ ಸೀದಾ ಅಭಿನ್ ಅಭಿ ಉಳ್ಳೇರು ಅಭಿನ್ ಲೆತ್ತೊಂದು ಪೋಪುನ ಪ್ಲ್ಯಾನ್ ಯಾರು ಬಿಸಿ ಇತ್ತಾರನ್ನ ಮುಲ್ಪ ರಿಕ್ಷೆಲ್ಲ ಹೋವೆ ಅಭಿನ್ ಲೆತ್ತೊಂದು ಪೋಪೇನು ಪಾರ್ಸಲ್ ಪತ್ತೊಂದು ಬರೋಡು ಪಂಡ ಮುಲ್ಪ ಇಂಕವು ಬಸ್ಸೇ ಬೋಡವಿನಿ ಅಂಚ ಇದನ್ನ ಎಲ್ಲೇ ನವ್ಯದ ತೊಗೊಂಡವು. ಸೊ ಬಂಗಾವನಂತ ಏನೇ ಬಂದವು ಕಾಪೋಡು ಬಸ್ಸಿಗೆ ಪೂರ ಕುಡ್ಲಾರ್ದು ಪಾಪನ ಪಾರ್ಸಲ್ ಆಲ್ಬಮ್ ಹೋಯ್ ನಾನೈತೆ ಮುಲ್ಪರ್ದು ಚೂರು ಕೊಡ್ತು ಅದು ಬಿದಾಡುವೆ ಓಕೆ ಸರಿ ಅಭಿ ಒಂದ್ಸಾನ ಹ್ಞೂ ನಾನೇ ಲೇಟಾ ಅಭಿನ ಒನಸ ಇದೆ ಒನಸು ಗಂಟೆ ಆತ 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 ತೋಲಿ ಅಭಿನ ಗ್ಯಾರೇಜ್ ಆನಿ ಓಪನಿಂಗ್ the ಪಾರ್ದಿತ್ತೆ ಇದು ಪೂರ ಇತ್ತು ಪೂರ ಟೂಲ್ಸ್ ಬೈದು ಕೂಡ ಕಂಪ್ರೆಸರ್ ಪೂರ ಅಭಿ ಪಾರ್ದಿರ ಅಲ್ಪ ದೂರ ತೋಲಿ ಕಂಪ್ರೆಸರ್ ಉಂಡು ಇಗ್ಲೇಗ್ ಐದು ಬುಕ್ಕದೇನು ಪಾರ್ತು ಅಭಿನ ವ್ಲಾಗ್ ಶಾಪುದ ಪೂರ ಅದ ಅಭಿ ಇಂಚಿ ಬತ್ತನೆ ಜಿ ಕಮ್ಮಿ ಬತ್ತನೆ ಓಪನ್ ಬೋರ್ಡುದ ಪೂರ ಚೇಂಜಸ್ ಅಲ್ಲ ಆತುಜಿ ಪಂಡ ಉಲೈ ಪೂರ ಮಸ್ತ್ ಉಂದು ಪಾರ್ದೇರು ಟೂಲ್ಸ್ ದಾವಡು ಆಯಿಲ್ the ಪೂರ ಗ್ಯಾರೇಜ್ ದಾದ ಪೂರ ಪೂರ ಬೋರ್ಡ್ ಪೂರ ಉಂಡು ಅಬಿಡ ಬ್ಯಾಟ್ರಿ ಪೂರ ಹೊಸ ಹೊಸದ ಬ್ಯಾಟ್ರಿ ಆ್ಯಂಬ್ರೋನ್ ತಗ್ಲ ಆಯಿಲ್ ಉಂಡು ಅಲ್ಲಿ ಎಂಕ ಮುರ ಒಂಜಿ ಪಾಡಿಯರು ಅರ್ಜೆಂಟಿಗೆ 40 ಸ್ಪೀಡ್ ಟೂಲ್ಸ್ ಪೂರ ದೀತನ ರ್ಯಾಕ್ ಪೂರ ಮಲ್ದೇರು. ಸೊ ಎಡ್ಡೆ ಆವೊಂದುಂಡು ಎಡ್ಡೆ ಆವಡು ಇಂಪ್ರೂವ್ ಆವೊಂದುಂಡು ಎಂಕ್ಲು ಮನೆ ಕೊಟ್ಟಿರಲ್ಲ ಪೋದಿತ್ತ ಎಂಚಾನ ಪೋಯಿ ಕೊಟ್ಟಿರು ಹೋಯಿನ ಎಕ್ಸ್ಪೀರಿಯನ್ಸ್ ಜಾಲಿ ಜನ ಜಾಲಿ. ಬಣ್ಣಗ ಅಭಿ ರೈಡ್ ಜಾಲಿ ಆದಿತ್ತು ಒಂಜಿ ಎಂಕ್ಲೆ ದಿಕ್ಕಿನ ಕಾರ್ಲ ಎಡ್ಡೆ ನಿಕ್ಲು ತೂದುಪಾರ ಲಾಗ್ ಪೂರ ಮಸ್ತ್ ಜಾಲಿ ಆತು. ಸೊ ಓಕೆ ನಾನು ಚೂರು ಪೊರ್ತಾದಿತ್ತೆ ಗಂಟೆ ಆತನ ಅಭಿ ಒಂಜಿ ಗಂಟೆ ಆಣ ನಾನು ಒಂಜಿ ಗಂಟೆ ಏನೋ ರಡ್ಡು ಗಂಟೆ ಏನೋ ಬಲ್ಪಿದಾಡುವೆ ಎರಡು ಕಾಲೆಗೆ ಬಸ್ ಬರ್ರ ಒಂದು ಕಾಲೆಗೆ ಬಂದ ಒಂದು ಕಾಲೆ ಮಾಡಿತ್ತು ಆಗಲಿ ಎರಡು ಸಾರಿ ಎರಡು ಕಾಲೆ ಮಾಡಿದ್ರೆ ಒಂದು ಕಾಲು ಬರುತ್ತೆ ಅಂಚೆನ ಗಾಡಿ ಬಳಿತು ಅಂತೆ ಪದರಾಡೆ ಮುಕ್ಕಾಲ ನನಗೆ ಎಂಕ್ ಅಲ್ಪರ್ತು ಈ ಕುಡ್ಲ ಸಾರಿ ಇಲ್ಲ ಕುಮ್ರರ್ದು ಎಂಕ್ ಪುತ್ತೂರಿಗೆ ಎತ್ತೀರ ಮಿನಿಮಮ್ ಬಂಡೊಂಜಿ ಒಂಜಿ ಅರ್ಧ ಗಂಟೆ ಬೋಡು ಗೊತ್ತಾನ ಬಾ ಗಾಡಿ ದಿಕ್ಕು ನಾನು ಇಲ್ಲ ಅಲ್ಪತ್ತು ಬಸ್ ಆತ ರಿಕ್ಷಾ. ಸೊ ಅಂಚೆನ್ ಕನ್ಫ್ಯೂಸ್ ಆಂಡ್ ಪದರಾಡೆ ಮುಕ್ಕಾಲು ಕೈತಲ ನನಗೆ ಮುಗುಳು ಒಂಜೆ ಕಾಲಿಗೆ ಒಂದು ಪಾರ್ಸಲ್ ಬಂದು ಯಾನ ಬಲ್ತೊಂದು ಬಾಡು ಅವಳು ಇತ್ತೆ ಕಾ ಗಾಡಿ ಕೊನಪಡ ಆತು ಈ ಕೈಗೆ ನೆನಪತ್ತೊಂದು ರಿಕ್ಷನ್ ಕಾಪೋಡು ಅಥವಾ ಬಸ್ ಕಾಪೋಡು ಬಾರಿ ರಿಸ್ಕ್ ಅದೇ ಒಂಜಿ ರಿಕ್ಷಾ ದಿಕ್ಕು ನಂಚೆ ಅರ್ಧ ಬಂದ ಮೆಸೇಜ್ ಅವು ಒಂಜೆ ಕಾಲೆಗೆ ಹತ್ತು ಬ್ರೋ ರಡ್ಡೆ ಕಾಲೆಗೆ ಎಂಜಿನ ಪನೋಡು ಅಂಜಕ್ಕೆ ಏನು ಕೀಲ ಬತ್ತು ಒಂಜಿ ಗಡಿ ಬಿಟ್ಟು ಆಫೀಸ್ ಹೋದು ಗುಲ್ಲದಾಂಡ ಅಂಚೆ ಅಭಿನ ನೆನಪಾಂಡು ಅರ್ಧ ಐತನ ಸಂಪ್ಯ ದರ್ಬೆ ಮೇಲೆ ಸಂಪೇಡೆ ಕುಲ್ಲಲ್ಲಿ ಅಂತ ಅಭಿನೊಟ್ಟಿಗೆ ಏನು ಸಂಪೇಡು ಮುಲ್ತೆ ಕುಲ್ಲುದು ಚೂರು ಪೊರ್ತಾದ ಮುಲ್ಪರ್ದೆ ಅಂತ ಇದಾವೆ. ಓಕೆ ಇಂಥ ಲಾಗ್ ಐತೆ ಬೋದು ಬರ್ದು ಒಂಜಿ ಡೈಲಿ ಲಾಗ್ ಲೈಕ್ ಒಂದು ಕಂಟಿನ್ಯೂ ಮಾಡ್ತದೆ ಅಂಚಿ ಓಕೆ ಜನ ಆಪುಜಿ ಕುಲೋಂಡ್ರ ಕುಲ ಪಂಡ್ರ ಮರ್ತುಕೊಂಡು ಎನ್ನ ಈ ಯೂಟ್ಯೂಬ್ ಏರ್ಪಡ ಸಬ್ಸ್ಕ್ರೈಬ್ ಆಗಲಿ ಈ ವಿಷಯ ಗೊತ್ತುನ ಜಗತ್ತುಚ್ಚಿ ಎನ್ನ ಕೈತೊಂಜಿ ಇಲ್ಲಿ ಮರಣಿ ಸ್ಕೂಟ್ರ್ ಬೂಟು ಪೋನಾಗ ನಾಯಿ ಅಡ್ಡ ಬತ್ತನು ಇಲ್ಲಾಗ ಎತ್ತಿರಾನಾಗ ಅಂಚ ಬೂರ್ದು ಕೈ ಇಂಚೂರು ಗುದುರ್ದು ಬೋತನಲ್ಲ ಒಂದ ರಡ್ಡು ಸೈಡ್ಲ ಕೈ ಈ ಕೈ ಇಂಚ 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 ಮಾತ್ರ ಸರಿಯಾಗಿ ಈ ಕೈ ಮಾತ್ರ ಅಪ್ಪಗ ಬೇನೆ ಗೊತ್ತಾಯ್ತು ಬುಕ್ಕ ಬೇನೆ ಗೊತ್ತಾಯ್ತು ಗುದುರ್ದು ಹೋದು ಕೈತ ಈ ಗಂಟದು ಗಂಟುದುಲ್ಲ ಇದು ಅದನ್ನ ಒಂಜಿ ರೀಡಿಂಗ್ ಆಯ್ನ ಒಂಜಿ ವಿಷಯ ಒಂದು ಪಂಡೆ ಡಾಕ್ಟ್ರು ಪಂಡ ದಲ ಒಂದು ಬೆಲ್ಟ್ ದಲ ಪಾಡೊಂದು ಇದ್ದೀನಿ. ಸೊ ಜಾಗ್ರತೆ ಅಂಪೊಲ್ಲ ವೆಯ್ಟ್ ಬುಕ್ ಅದಾದನ ಬಂಗದ ಬೇಲೆ ಮಲ್ಪೊರ್ಚುಂಡು. ಸೊ ಐನ ಇಟ್ಟುಳ್ಳೆ ಫುಲ್ ತಿತ್ತು ಫುಲ್ ಕ ಮಾತೆಲ್ಲ ಅದು ಅಂಚೆ ಒಂಜಿ ಒಂಜಿ ರಡ್ಡು ವಾರ ಐತೆ ರೆಸ್ಟೆಡ್ ಉಲ್ಲೆ ಫಂಕ್ಷನ್ ಉಂಡು ಕೆಲ ಒಂಜಿ ಇವೆಂಟ್ಲ ಉಂಡು ಐಕ್ಲ ಬೋರ್ಡ್ ಬಂಡ ಮೈನ್ ಬೇಲೆ ಮನ್ಪುಜಿ ಇಲ್ಲಿ ಇಂಪಾರ್ಟೆಂಟ್ ಇಂಪಾರ್ಟೆಂಟ್ ಪೂರ ಫೋಟೋಸ್ ಪೂರ ದಿಪ್ಪೊಡು ಪ್ಲ್ಯಾನ್ ಉಲ್ಲೆ ಒಂದು ದಾದ ಪೂರ ಆಪುನೊಂದು ಒಂಜಿ ನಾಲ್ ಒಂಜಿ ರಡ್ಡು ಮೂಜಿ ಫಂಕ್ಷನ್ ಉಂಡು ಒಂಜಿತ್ತೆ ಅವ್ರು ಆವನೋಡು ಇಂದುಲ ತೀವ್ರ ಆವನೋಡು ದಾದ ಗೊತ್ತುಜಿ ಟ್ಯಾಬ್ಲೆಟ್ ಪೂರ ರನ್ನಿಂಗ್ ಉಂಡು ಒಂಜಿ ವಾರದ ಮಟ್ಟಿಗೆ ಸರಿ ಆವಡು. ಸೊ ಓಕೆ ಇದಾಯ್ತು ಪಂಡ್ರ ಏನಿದುಪ್ಪ ಅವು ಆಪುಲ್ನ ಇಜ್ಜಿ ದಾದಾಲ ಒಂಜಿ ಒಂಜಿ ಬತ್ತೊಂಡು ಎಂಕ್ಲ ಮಸ್ತ್ ಒಂದಿತ್ತನು ಕಂಟೆಂಟ್ ಕೆಲವೊಂಜಿ ಮಾಲ್ಪೋಡು ಪ್ಲ್ಯಾನ್ ಇತ್ತು ಒಂಜಿ ಚೂರು ಫ್ರೀ ಟೈಮ್ ಉಂಡು ಎಂಚ ಪೂರ ಆವೊಂಡು ಚೂರು ಭಂಗ ಆವೊಂದುಂಡು ಅವೇ ಎನಿ ಲೆಕ್ಕ ಉಲ್ಲ ಆವೊಂದಿಜ್ಜಿ ನನ್ನ ಫ್ರೆಂಡ್ನ ಸ್ಟುಡಿಯೋ ಉಂಡು ಸೌಂಡ್ ಸ್ಟುಡಿಯೋ ಮೂಲು. ಸೊ ಆಡೆ ಪೋಂದುಲ್ಲೆ ಒಂಜಿ ಮೂವಿದಂಜಿ ರಿವ್ಯೂ ಕೊರ್ರೆ ಜಂಗಲ್ ಮಂಗಲ್ ಒಂದು ಮೂವಿ ಆ ರಿವ್ಯೂ ಕೊರ್ರೆ ಪೋಡು ಅಲ್ಪದೊಂಜಿ ತೂದು ರಿವ್ಯೂ ಕೊಡು ಅವೇ ದಿನ ಪಂಡದು ಮನದಾನೆ ಅನ್ನಾಗ ನನ್ನ ಫ್ರೆಂಡ್ ಒಂಜಿ ಫ್ರೆಂಡ್ ಪಂದಿತ್ತೆ ಇಂಚ ಇಂಚ ಪೋಯಿ ಆಯ್ತು ಪ್ಲ್ಯಾನ್ ಆಯ್ತು ಅವರ ತೂದು ಐನು ರಿವ್ಯೂ ಕೊರಡು ರಿವ್ಯೂ ಕೊರಡು ಎಂಚೊಂಡು ಮಂಜಿ ತೂಡು ಜಂಗಲ್ ಮಂಗಲ್ದ ತೂದು ಪನ್ಪೆ ಅನ್ನಕ್ಕೆ ವಾರ ಟೈಮ್ ಅವನಿಜ್ಜಿ. ಸುನೀಲ್ನ ಶಾಪ್ ಒಂದು ಫ್ರೆಂಡ್ ಉಳ್ಳೇರನ್ನ ಗೊತ್ತುಜಿ ಇಜ್ಜಿರಾನ್ ಸುನೀಲ್ ಸನ್ ಸ್ಟುಡಿಯೋ ವೇಟಾರೆ ಕಾಲ್ ಮಾಡ್ತೇವೆ ಒಳ್ಳೆ ಅಂತಕ್ಕ ಗಾಡಿಡು ಪೋದು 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 ಟೂ ವೀಲರ್ ಪೂರ ಟೂ ವೀಲರ್ ಕಾರ್ ಪೂರ ಪೋದು ಇತ್ತೆ ಇಂಚ ಪೋದು ನಾವು ಬಾರಿ ಬಂಗ ಕಾರು ಪತ್ತೊಂದು ಸಾರಿ ರಿಕ್ಷಾ ಪತ್ತೊಂದು ಬೊಕ್ಕ ನಮ್ಮ ಬಸ್ಸಿನ ಪೂರ ಪತ್ತೊಂದು ಕ್ಯಾಚ್ ಒಂದು ಹೋಗುನ ಕೋಡೆ ಬರ್ತಿತ್ತೆ ಪೇಟೆಗೆ ಬಾರಿ ಬಂಗ ಅದು ಕೋಡೆ ಆಸ್ಪತ್ರೆ ಬಂದಾಗ ನೆಟ್ಟೆ ಬರ್ತನ ರಿಕ್ಷಾ ಬರ್ತನ ಅಂಚ ಒಂಜಿ ಪೂರ ಒಂಜಿ ಒಂಜಿ ಟೈಮಿಂಗ್ ಸೆಟ್ ಆಪುಜಿ ನಮ್ಮ ಈ ನೆಟ್ ಸ್ವಂತ ಗಾಡಿ ಇತ್ತು ಟೈಮಿಂಗ್ ಪೂರ ಸೆಟ್ ಆಗುತ್ತೆ ಎತ್ತೋ ಸಮಯ ಉಂಟು ಸ್ವಂತ ಗಾಡಿ ಬುರ್ದು ಇಂಚ ಪಿದೆ ಇದ್ದಾರೆ ಪ್ರೈವೇಟ್ ಅದು ಹೋಗುಣ. ಅಯ್ಯೋ ದೇವರ ಅಂಚೆ ಕೂಡ ಎಂತೆ ಸೀದಾ ಪೋಡು. ಸುನೀಲ್ ಇಜ್ಜರಿಗೆ ಕಾಲ್ ಮಾಡ್ತಾರೆ ಅವ್ರು ಪೇಟೆ ಗೊತ್ತೇರು ಇಜ್ಜಿ ಬಂಡೇರು ಮುರೈನ ತಿಕ್ಕೇರ ಬರ್ ಬರ್ ತಿತ್ತು ಬರಂದು ಅಭಿನಾಡೆ ಆಡೆ ಬರ್ರ ಅವನು ಇಜ್ಜಿ ಅಂಚ ತಿಕ್ಕೇರ್ನ ಇಂಕೇನೋರ ಬನ್ನಾಗ ಆರು ಕ್ಲೋಸ್ ಉಪ್ಪೇರು ಎಡ್ಡೆ ಕ್ಲೋಸ್ ಎಡ್ಡೆ ಫ್ರೆಂಡ್ ದುಬೈ ಇತ್ತೇರು ಫಾರಿನ್ ಇತ್ತೇರು ಐದು ಬುಕ್ಕ ಮೂಲಕ್ಕೆ ಬತ್ತ ಸ್ಟುಡಿಯೋ ಬಾರ್ದೇರು ಎಡ್ಡೆ ಬಿಸ್ನೆಸ್ ಆವನೊಂದು ಸಪೋರ್ಟ್ ಮಾಡ್ಲೆ ಮಾತೆಲ್ಲ ಫೋಟೋಗ್ರಫಿ ವಿಡಿಯೋಗ್ರಫಿ ಪೂರ ಮಾಡ್ತೇರು ಸಪೋರ್ಟ್ ಮಾಡ್ಲೆ ಯಾರಿಗೂ ಸುನೀಲ್ ನೆಕ್ಸ್ಟ್ ಟೈಮ್ ಬನ್ನಾಗ ತಿಕ್ಕ ನನ್ನ ಆಟ ಪಾತಿರ್ತಾರೆ ಎಡ್ಡೆ ಕೂಲೆಸ್ಟ್ ಪರ್ಸನ್ ಸ್ಟುಡಿಯೋ ಪಾಡೋದು ಅಂತ ಕಾಂಟ್ಯಾಕ್ಟ್ ಇತ್ತೇರು ಅಂಚ ಪೂರ ತಿಕ್ಕದು ಸ್ಟುಡಿಯೋ ಪೂರ ಪಾಡೇರು ಎಡ್ಡೆ ಅವ್ರು ದೇವ್ರು ಎಡ್ಡೆ ಅಂತಾರೆ ಸರಿ ಏನು ಇತ್ತೆ ಮುಲ್ಪದ ನಾನು ತಿರ್ಕೊಳ್ತಾದು ಪೇಟೆಗೆ ಬಿದ್ದಾರೆ ಅಭಿನಾಡೆ ಪೋಪೆ ಸರಿ ಬಾಯ್. ಎಸ್ ತಿಂಗ್ಳಿತ್ತೆ ಬಿದಾಡಿ ಆ ಮುಲ್ಪರ್ತು ಪಾರ್ಸಲ್ಗೆ ಬರ್ಸ ಎಡ್ಡೆ ಬರ್ಸಾರೊಂದು ಅಭಿನ ದೆಸೆತ್ತು ಯಾರು ರಿಕ್ಷಾಡ್ ಪೋಪಣ ಪ್ಲ್ಯಾನ್ ಇತ್ತು ಅಪ್ಪ ಬಂದಿದ್ದು ಪೋಯಿಂದು ಅಂತಿತ್ತೆ ನಮ್ಮ ಕೋಟೆ ಸಾರಿ ಕೋಟೆದಾಗಿ ಕೋಟ್ ಉಂಡು ಎತ್ತೊಂದು ಭತ್ತ ಅಭಿನಲ್ಪರ್ದು ಸೀದಾ ಬಿದಾಡಿಯ ಬಿದಾಡಿದ ಪುತ್ತೂರಿಗೆ ಎತ್ತೊಂದು ಭತ್ತ ಇದೆ ಬಸ್ ಬರ್ರ ಆಂಡ್ ನಮ್ಮ ಬಸ್ ಒಂಜಿ ಎಸ್ ದಿಶ ಬಸ್ ಬಿಡ್ಲಾರ್ದು ಐಟು ಪಾರ್ಸಲ್ ಪಾಡ್ದಿರ ಸೊ ಪುತ್ತೂರಿಗೆ ಎತ್ತೊಂದು ಗೈಸ್ ಬರ್ಸ ಹೆವಿ ಬರ್ಸ ನಾನು ಅಭಿನ ಕೋಟ್ ಇತ್ತು ಯಾರು ರಿಕ್ಷಾ ಬರ್ನ ಪ್ಲಾನ್ ಇತ್ತು ಪೋಯಿದಂడి ಒಂಚ ಆರ್ನ ಕೋಟು ಪೂರ ಪಾಡೋದಿತ್ತೆ ಇತ್ತೆ ಆಲ್ಬಮ್ ತೆತ್ತೊಂದು ಎಂಚ ರಿಶ್ಯೂ ಅಂತ ಗೊತ್ತಾವು ಬಣ್ಣ ಆಲ್ಬಮ್ ಉಂಡು ಅಲ್ಲೇ ಬಸ್ ಬರ್ತನ ಅಭಿ ಅವಿ ಅವೆ ಬಸ್ ಕೆಂಪುದ ಅವಿ ಆಲ್ಬಮ್ ತುಳು ಸ್ಟಾಪ್ ಆವು ಆಡೆಗೆ ಪೋತು ನಾವು ಬರ್ಪಂಜಿ ರಿಟರ್ನ್ ಅಂಚಿ ಒಂದು ಆಯ್ತಾ ಬಸ್ ಪೋಯ್ ನಾನು ಅಂಚಿ ಬರ್ಕ ಬಸ್ ಬರ್ತದೆ ಗೈಸ್ ನಾನು ಪಾರ್ಸಲ್ ತೆತ್ತೊಂದು ಎಂಕ್ ಪಾರ್ಸಲ್ ದಿಕ್ಕಂದೆ ಮೂಲ ತೂಲೆ ಕೈಟು ತೂಲಿ ಪಾರ್ಸಲ್ ಬತ್ತೆಟ್ಟಿಗೆ ತೆತ್ತೊಂದು ಸೀದಾ ಬಿದಾಡೊಂದುಲ್ಲತ್ತೆ ಅಬಿತೆ ಇಲ್ಲಟ ಬರ್ಪೇರ ಅಂತ ಹೋಜುನು ಎಂಕ್ ಬಂಡ ಐತೆ ಮುಲ್ಪ ಬಸ್ ಸ್ಟ್ಯಾಂಡ್ ಬಸ್ ಒಂಜಿ ಕೈ ಸರಿಯಾಪನ ಒಂಚೂರು ಭಾರಿ ಪಾರ್ಸಲ್ ಗೈಸ್ ಆಲ್ಬಮ್ ದಿಕ್ಕಂದೆ bus correct time time correct ಆಗಿ ಒಲ್ಪನೆ ಪೂರ್ತನ ಗೈಸ್ ಗಾಡಿ ಇಡೀ ಯೂಟ್ಯೂಬ್ ಪಾಡ್ಲೆ ಕಾಣ್ ಏವಾಗ್ಲೂ ಗೊತ್ತುಪ್ಪ ಇನ್ಸ್ಟಾಗ್ರಾಮ್ ಪಾಡ್ದಿದ್ದೆ ಜೈ ಫೈನಲ್ ಇಲ್ಲಾಗ ಎತ್ತೊಂಡೆ ಅಭಿ ನಾನು ಇಲ್ಲ ಮುಖ ಹುಡಿಯರು ಪೋಪರ ಇದೆ చాలా పరదు కదా ఏ పడతాయి. Bye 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 thank you Abhi thank you so much Abhi ಅಂಚಲ್ಲ ಈರೋಟ್ ಎತ್ತಾರೆ ಇಲ್ಲ ಆಯ್ತಾ ಓಕೆ ಬಾಯ್ ಅಭಿ. ಅರ ಇತ್ತಿರ ಗೊತ್ತಾಜಿ ಏನು ಪೋಪೆ ಅಂಡ ಆಂಡಲ ಕೇಂಜಿರು ಆಲ್ಬಮ್ ಕೈಗೆ ದಿಕ್ಕದುಂಡು. ಸೊ ಆಲ್ಬಮ್ದ ಫ್ರಂಟ್ ಪೇಜ್ ಎಂಚ ಅನ್ಪುರ ತೂಪಾನಿಗ್ಲೆ. ಓಕೆ, ಸರಿ ಪೋಯ್. ಅಪ್ಪು ಅಪ್ಪು ಕೊಟ್ಟಲಾಕದೇನಾ? ಯಾನ್ ಪೋನಾಗ ಅಪ್ಪು ಕೊಟ್ಟ ಜೆತ್ತಿತ್ತಿ ಓಕೆ ಮೈ ಪೋಲಿಯ ಪೋಯ್ ಇಲ್ಲ ಗೆತ್ತೊಂಡೆ ಚಾಲ. നമുക്ക് ಬೈಂಡ್ ತೋಲಿ ಪ್ರಜ್ಞೇಶಿ ನವರಂಗದ ಪ್ರಜ್ಞೇಶಿ ಮಲ್ತುಕೊನ ಶೋಕ್ ಆತನು ಎಡ್ಡೆ ಬೈಂಡ್. നമുക്ക് ತೋಲಿ ಫಸ್ಟ್ ಪೇಜ್ ತುಕ. ಓಕೆ, ಎಂಟ್ರೆನ್ಸ್ ರೂಮ್ ಸೈಡ್ the wishing the ಪೂರ ಪೋಸ್. ಎಸ್, ಕ್ಲಿಯರ್ ಆಂಡ್. ಎಸ್, ಇಂದುಲ ತೋಲಿ, ಇಂದು ಬ್ರೈಟ್ ಸೈಜ್ ಗೊತ್ತುನ ಆಲ್ಬಮ್. ರೀಸೆಂಟ್ಲಿ ಏನ ಡಿಸೈನ್ ಸಾಕತ್ತುಂಡೊಂದುಲ ಎಡ್ಡೆ ಆತುಂಡು. ತರ ವೆಕ್ಟರ್ ಪೂರ ಬತ್ತು ಮಸ್ತ್ ತೋಲಿ ಪೂರ. ಇತ್ತ ಮೆಹಂದಿಗೆ ಏನು ಪೋದಿತ್ತೆ, ವೆಡ್ಡಿಂಗ್ ಬೇತೆ ಪೋದಿತ್ತೆ, ಮೆಹಂದಿದ ಪೂರ ಕವರ್ ಮಾಡಿದೆ ಇತ್ತ. ಇಂತ ಈ ವ್ಲಾಗ್ ಆಲ್ಬಮ್ ಬಂಡ ಕಣೇರ ಐತೆ. ಏನು ಆಫೀಸ್ ಚಿಪ್ಪುನಂಡ ಅಲ್ಪದಾಡೆ ಕೈತಲ್ಲ ಬಂದು ಇನಿ ಪೋಯರ ಇಂಚ ಎನ್ನ ಒಂಜಿ ಕೈತೊಂಜಿ ಸಮಸ್ಯೆ ಇರ್ತದೆ. ಮುಲ್ಪದ ರಿಕ್ಷಾಡ್ ಪೋಪುಲೆಕ ಅಂಚ ಆಲ್ಬಮ್ ಇತ್ತೆ ಎಲ್ಲ ಎಲ್ಲ ಒಂಜಿ ಕೊರಡಾಪುಂಡು, ಡೆಲಿವರಿ ಕೊಡಾಪುಂಡು ಕಸ್ಟಮರ್. ಇಂಥ ವ್ಲಾಗ್ ಈತೆ ಇತ್ತು ಎಲ್ಲಿ ಒಂಜಿ ವ್ಲಾಗ್ ಅಂತೆಲ್ಲ ತೂಲೆ, ಸಪೋರ್ಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದುಲ್ಲೆ. ಓಕೆ, ಬಾಯ್ ಬಾಯ್, ಟಾಟಾ. ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ. Love you.